ಕೊಡವಡು ತುಳು ಲಿಪಿ ಕಲ್ಪೆರೆ ಸುರು ಬಾರಿ ಪ್ರಯತ್ನ ಮಲ್ದಿನಿ ಶರತ್. ಅದಗ ಶಾಲೆಡಾವಡ್, ದೇವಸ್ಥಾನ ಮಾತ್ರ ಪಂಡ ಆ ತುಳುತ ಒಂಜಿ ಪೊರ್ಲ ಪೊರ್ಲಪ್ಪನ ಒಂಜಿ ಶರತ್ ಈ ಕೊಡವರು ತೋಜಪದೇರು. ಆಕಾಶರಾಜ್ ಪಂಡೇರು ಈ ಪಂಡ ತುಳು ಒಂಜಿ ಪ್ರತಿಭೆ ಕಲ್ಪನೆ ಯಾರನ್ನ ಒಂಜಿ ಭಿನ್ನ ಪಂಡ ದೇವನ ಅಷ್ಟ ಮಠದ ಸ್ವಾಮಿಯಾಗಲ್ಲ ಒಂಜಿ ನೆತ್ತ ಬಗ್ಗೆ ನಮ್ಮ ಒಂಜಿ ಪಂಡ ಆ ಮಠದ ಸ್ವಾಮಿಯಾಗ ಬಂದಿರೋ ಒಂದು ಮಾತಾಡಲು ಒಂಚೂರು ಮುಟ್ಟುಂಡು. ಇದು ನಮ್ಮ ಸಾಧಾರಣ ಪಂಡೆರೆಲ್ಲ ಮುಟ್ಟುಜಿ. ಮಠದ ಸ್ವಾಮಿಯಾಗ ಪಂಡೇರಡ ಆ ತುಳು ಲಿಪಿ ಒಂಜಿ ಏನೊಂಜಿ ಉಡುಪಿಡು ಪೂರ ಒಂಜಿ ಪೊರ್ಮು ಪೂರ ದಿಕ್ಲ ಪರಮು ಆ ರೀತಿ ಆವಡ್. ತುಳು ಒಂಜಿ ನಮ್ಮ ಅರುಣಾಬ್ಜನ ಕವಿ ದೇಪಣ್ಣ ಒಂಜಿ ಬಾರಿ ಪೆರ್ಮೆ. ದೇಪಣ್ಣ ಕೊಡವರದ ಒಂಜಿ ಕವಿ, ಮಹಾಭಾರತದ ಕವಿ ಅರುಣಾಬ್ಜ ಬಂಡನ ಒಂಜಿ ಬಾರಿ ಹೆಮ್ಮೆ. ಆ ಊರುಡು ನಾವು ಕೊಟ್ಟದ ನಂಗೆ ಒಲ್ಲು ಬಡಲ ಬಡವರಿಗಿನ ಬಾರಿ ಪೆರ್ಮೆ. ದೇಪಣ್ಣ ನಮ್ಮ ಏನಂತ ಪುದರ್ಲ ಬಡವರು ಅಂತ ಎಂಗ್ಲ ಒಂಜಿ ಊರುದ ಪೆರ್ಮೆ ಉಪ್ಪುಡು. ಆವಡ್ ನಿಖಿಲ್ ನೆತ್ತ ಬಗ್ಗೆ ಪರ್ಬಂದು ಎಂಗಾಲ ಏತ್ ಆಪುಡು ಪರ್ಮೆರೆ ಎಂಕಲ್ ನಿಗಲ ಉಲ್ಲ ಬೆರಿ ಸಾಯ ಉಲ್ಲ ಪಂಡ್ ಪಂದ್ರೆ ಎಂಕಲಿಗೆ ಆನ್ ಪಾತ್ರೆ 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 ನಿಗಲ ತುಳುನಾಡು ಸಂಘಟನೆಗಳ ಒಂಜಿ ಮಾತಗಳೆಲ್ಲ ಉಡಲ್ದಿನ ಸೊಲ್ಮೆ ಸನ್ನಲ್ಲ.